ನಮಸ್ಕಾರ ಕಾಂಟೆಂಟ್ ಕುಕ್ ಪರವಾದ ತುಳುನಾಡ್ದ ಮಾತೆರೆಗ್ಲ ಸಲಾಂ ಯಾನ್ ಸಾತ್ವಿಕ್ ಶ್ರೀದ ಸುವರ್ಣ ಬಕ್ಕ ಇನ್ನಿತ ಅಟ್ಟಿಲು ಒಂಜಿ ರಿಕ್ವೆಸ್ಟ್ ಬೈದಿನ ಚಿತ್ತಿನ ಒಂಜಿ ಅಟ್ಟಿಲು ಅವು ಬಕ್ಕ ದಾಲ ಅತ್ತ ಬಟಾಟೆ ಬಟಾಣಿ ಗಸಿ ಒಂತೆ ಜಾಗ್ರತೆ ಮಾರ ಒಂದು ಕೇವಲ ನಮಕ್ ಸಂಬಂಧಪಟ್ಟದ ವಿಷಯತ್ತು ನಮ್ಮ ಮಕ್ಕಳಿಗೆ ಸಂಬಂಧಪಟ್ಟದ ವಿಷಯತ್ತು ಇಡೀ ಸಮಾಜಕ್ಕೆ ಸಂಬಂಧಪಟ್ಟದ ವಿಷಯ ಸುರುಕಾದ ಒಂದು ಮಲ್ಪೆರೆ ಬೋರ್ಡು ಪುನಃ ಸಾಮಾನ್ಯನ ಬಗ್ಗೆ ನಮ್ಮ ತೆರೆಯುಂಗ ಅರ್ಧ ಕಿಲೋ ಅಥವಾ 5 ಬಟಾಟೆ 150 ಗ್ರಾಮ್ಸ್ ತಾತ ನುಂಗಿಲ್ ಬಟಾಣಿ ರಾತ್ರಿ ಇಡೀ ನೀರಿಡ ನೆನೆತಿಲೆ ಅರ್ಧ ಒಗ್ಗರಣೆಗೆ ಅರ್ಧ ಮಸಾಲೆಗೆ ಒಂಜಿ ಮಲ್ಲ ಚಮಚೆಡ್ ಪತ್ತನಾಥ ಬೇಯಿಸೊಪ್ಪು ಮಸಾಲೆಗೆ 15 ಹಿಡಿದ ಏರುವ ಅರಿ ಬೆಳ್ಳುಳ್ಳಿ ಚುಲಿಸಲ್ದೇವಲೆ ಅರ್ಧ ಒಗ್ಗರಣೆಗೆ ಅರ್ಧ ಮಸಾಲೆಗೆ 2 ನೀರುಳ್ಳಿ ಸಣ್ಣ ಮುರಿದಿವಲೆ ಒಂಜಿ ಟೊಮೆಟೊ ಸಣ್ಣ ಮುರಿದಿವಲೆ ಕಚ್ಪುತ್ತ ರಾವಣಗ ಮಿತ್ತಡು ಬಿರ್ಕೆರೆಗೆ ಕೊತ್ತಂಬರಿ ತೊಪ್ಪು ಸಣ್ಣ ಮುರಿದಿವಲೆ ಅರ್ಧ ಒಗ್ಗರಣೆಗೆ ಅರ್ಧ ಮಸಾಲೆಗೆ ಒಂಜಿ ಎಲ್ಲಿ ಚೆಂಚೆಡ್ ಪತ್ತನಾಥ ಸಾಸೇಮಿ ಕಾಲು ಎಲ್ಲಿ ಚೆಂಚೆಡ್ ಪತ್ತನಾಥ ಮೆತ್ತೆ ಅರ್ಧ ಎಲ್ಲಿ ಚೆಂಚೆಡ್ ಪತ್ತನಾಥ ಬೀರ್ದರಿ ಒಂಜೆರೆ ಎಲ್ಲಿ ಚೆಂಚೆಡ್ ಪತ್ತನಾಥ ಕೊತ್ತಂಬರಿ ಬೀಜ ಎಡೆಮುಂಚಿ ಒಂಜಿ ಎಲ್ಲಿ ಚೆಂಚೆಡ್ ಪತ್ತನಾಥ ಗೆಂತದ 10 ಬ್ಯಾಡ್ಗೆ ಮುಂಚಿ ಪುಡಿ ಮಸಾಲೆಡ್ ಅರ್ಧ ಎಲ್ಲಿ ಚೆಂಚೆಡ್ ಪತ್ತನಾಥ ಮಂಜಲ್ ಒಂದು ಪಾಡ್ನ ಬುಡ್ಪಿನ ನಿಕ್ಲೆನ ಮಿತ್ತು ಬುಡ್ತಿನ ನಮ್ಮ ಮುಲ್ಪ ಅರ್ಧ ಎಲ್ಲಿ ಚೆಂಚೆಡ್ ಪತ್ತನಾಥ ಎಲ್ಲೆಡೆ ಪುಡಿ ಮಲ್ದಿ ತಿನಂಚಿತ್ತಿನ ಗರಂ ಮಸಾಲೆದ ಪುಡಿ ಗಲಸಂದಲ್ಲ ಒಂಜೆರೆ ಗಡಿ ಪಂಡ ಮುಕ್ಕಾಲ್ ತಾರಾಯ ಪಿರೆದಿವಲೆ ಉಪ್ಪು ರುಚಿಗೆ ತಕ್ಕ ಅಂಚನೆ 80 ಗ್ರಾಮ್ಸ್ ತಾತ ತಾರ ಇದಣ್ಣೆ ಇತ್ತೆ ಮಸಾಲಿನ ಪತ್ಪಗ ಆಯ್ಕೆ ಬಡಾದು ಇಂಚಿನ ಒಂಜಿ ಬಣಲೆ ತುಡ್ದಿಲೆ ಬಣಲೆಗೊಂತ ಬೆಚ್ಚ ಮುಟ್ಟನಗ ತಾರ ಇದಣ್ಣೆ ಮ್ಯಾಪ್ಲೆ ಇತ್ತೆ ಬಣಲೆಗೊಂತ ಬೆಚ್ಚ ಮುಟ್ಟನಗ ಬ್ಯಾಡಗಿ ಮುಂಚಿ ಪಾಡ್ದು ಒಂತೆ ಪೊಡ್ತು ಲಾಯ್ಕ್ ಪತ್ಪಲೆ ಅಂಚನೆ ಮೆತ್ತೆಲ್ಲ ಬಾಡ್ಲೆ ಅರ್ಧ ದಾತ ಸಾಸೇಮಿ ಇತ್ತೆ ಪಾಡ್ಲೆ ಒರಿದ್ನ ಅರ್ಧ ಬಕ್ಕ ಒಗ್ಗರಣೆಗೆ ಬೋಡಾಪಣು ಅಂಚನೆ ಎಡೆ ಮುಂಚಿಲ ಬಾಡ್ಲೆ ಅಂಚನೆ ಒಂತೆ ಬೇಸೊಪ್ಪು ಇತ್ತೆ ಪಾಡ್ಲೆ ಬಕ್ಕ ಒರಿದ್ನ ಒಗ್ಗರಣೆ ಬೋಡಾಪಣು ಅಂಚನೆ ಕೊತ್ತಂಬರಿ ಬೀಜ ಬೀರ್ದರಿ ನಮ್ಮ ಮುಲ್ಪ ಬೆಳ್ಳುಳ್ಳಿ ಸಂಪೂರ್ಣ ಪಾಡೊಂದಿಲ್ಲ ನಿಕ್ಕಲು ಬೊಡ್ಡ ಒಂತೆ ಒಗ್ಗರಣೆಗೆ ಒರ್ಪದಿವಲಿ ಅರ್ಧ ದಾತ ಸಣ್ಣ ಮುರ್ದಿತ್ತಿನ ಚಿತ್ತಿನ ನೀರುಳ್ಳಿ ಇತ್ತೆ ಪಾಡ್ಲೆ ಬಕ ಒರಿದ್ನ ಅರ್ಧ ಒಗ್ಗರಣೆಗೆ ಒರ್ಪದಿಲೆ ಇತ್ತೆ ಪಿರಿದಿತ್ನ ತಾರಾಯ ಪಾಡ್ಲೆ ಬಕ್ಕ ಐತ ಮಿತ್ ಹದ ಕಂದು ಬಣ್ಣ ಬರ ಮುಟ್ಟಲ ಮಕ್ತಂದುಪ್ಲೆ ಇತ್ತೆ ಒಂತೆ ಪಂಡ ಪನೀತ್ ಇಲ್ಲಡೆ ಪುಡಿ ಮಲ್ದಿ ತಿನಂಚಿತ್ತಿನ ಗರಂ ಮಸಾಲೆದ ಪುಡಿ ಪಾಡ್ಲೆ ಒಂದು ಪಾಡೋಡೆ ಪಂಡದ ಇಜ್ಜಿ ಪಕ್ಕ ತಾರಾಯದ ಮಿತ್ತು ಈ ನಮನೆ ಹದ ಕಂದು ಬಣ್ಣ ಬನ್ನಗ ಸ್ಟವ್ ಬಂದ್ ಮಲ್ತದ ಸಂಪೂರ್ಣ ಚಪ್ಪೆ ಅಥವಾ ಚೌಲಿ ಅವರೇ ಬಿಡ್ಲೆ
इता मसाले संपूर्ण चप्पाय बका कडेगा ऐक बोडाद इंचिन ಒಂಜಿ ಬ್ಲೆಂಡರ್ ಜಾರ್ ದೆತ್ತೊನ್ಲೆ ಐಟ್ ಲಾಯ್ಕ್ ಪೊತ್ತು ದೀತಿ ನಂಚಿತ್ತಿನ ಮಸಾಲೆನ್ ಪಾಡಂಪೊಲೆ इथे कडेवेरे बोडपनात नीर गलसद मिक्सी चाल मल्तद ए नमने सಣ್ಣ ಕಡಲೆ इथे बटाटे बटाणी गसी मल्पेरे इंचिन ಒಂಜಿ प्रेशर कुकर तूटदिले कुಕ್ಕರ್ಗಂತ ಬೆಚ್ಚ ಮುಟ್ಟನಗ ಒಂತೆ ತಾರದೆ ನಮಪ್ಲೆ ಎಣ್ಣೆ ಕಾಯಂದು ಬನ್ನಗ ಅರ್ಧ ದಾತ ವರ್ಪ ದೀತಿ ನಂಚಿತ್ತಿನ ಸಾಸೆಮಿ ಪಾಡ್ಲೆ इथे ಸಾಸೆಮಿ ಪಟ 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 ಪುಡಾವನಗ ಬೇಸು ಪಾಡ್ಲೆ ಅಂಚನೆ ಅರ್ಧದಾತ ವರ್ಪ ದೀತಿ ನಂಚಿತ್ತಿನ ಸಣ್ಣ ಮೂರ್ದೀತಿ ನಂಚಿತ್ತಿನ ನೀರುಳ್ಳಿ ಪಾಡ್ಲೆ ನೀರುಳ್ಳಿನಂತೆ ಬೇಗ ಬಾಡಾವೇರೆ ಒಂತ ಉಪ್ಪಿರ್ಕದ ಮಕ್ಳೆ ನೀರುಳ್ಳಿ ಹದ ಬಾಡೊಂದು ಬನ್ನಗ ಮಂಜಲ್ ಪಾಡ್ದ ಮಕ್ಳೆ ಅಂಚನೆ ಸಣ್ಣ ಮೂರ್ದೀತಿನ ಅಂಚಿತ್ತಿನ ಟೊಮೆಟೊ ಪಾಡ್ದ ಅವು ಬಾಡ ಮುಟ್ಟಲ ಮಕ್ಳೆ इथे टमेटा लायक मेदू आतनते इथे ನುಂಗೆಲ್ ಬಟಾಣಿ ಪಾಡ್ಲೆ ಈ ನುಂಗೆಲ್ ಬಟಾಣಿನ ನಮ್ಮ ರಾತ್ರಿ ಇಡೀ ನೀರಿಡ ನನೆತು ದೀದಿತ್ತ ಬಟಾಣಿ ಬೇಯರೆ ಬಟಾಟೆ ದೇಡ್ಲ ಒಂತೆ ಪೊರ್ತು ಜಾಸ್ತಿ ಬೋಡ ಹಾಪುಂಡು ಐಕ್ ಬಟಾಟೆ ಪಾಡೋಡು ದುಂಬು ಇಂಚ 2-3 ನಿಮಿಷ ಮಕ್ಳೆ ಇದು ಚೂಲಿ ತೆತ್ತದ ಹದ ತುಂಡು ಮಲ್ದೀತಿ ನಂಚಿತ್ತಿನ ಬಟಾಟೆ ಪಾಡ್ದ ಲಾಯ್ಕ್ ಮಕ್ಳೆ ತರಕಾರಿನ ಸುರುಟು ಬೇಪ ಒಂದು ಬಕ್ಕ ಅರೆಪು ಪಾಡ್ನ ಬದಲು ನಮ್ಮ ಇತ್ತೇನೆ ಅರೆ ಪಾಡೊಂದುಲ್ಲ ದಾಯಪಂಡ ಸೀಟಿ ದೆತ್ತಿ ಬಕ್ಕ ತರಕಾರಿ ಮಸಾಲೆನ್ ಲಾಯ್ಕು ಒಯ್ತೊಂಬುಂಡು इथे रुचिक तಕ್ಕ ಉಬ್ಬಿರ್ಕಲೆ ಬೊಕ್ಕ ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ इथे ಓ ಜಾರಡ ಮಸಾಲೆ ಕಡೆದಾರ ಅವೇ ಜಾರಡ ನೀರ್ ತುರತ್ ಪಾಡ್ಲೆ ಬೊಕ್ಕ ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ इथे लिड पाड्द रड्ड सीटी देप्ले जास्ती सीटी देपुनी बुಡ್ಚಿ ಸುಮಾರು 2 सीटी आयबका लिड देत्त तुले तरकारी लायक बेय्दंड जास्ती बेय्तद्ला पोतुजी तरकारी बेपावनग आवड कोरी बेपावनग आवड मटन बेपावनग आवड नुप्पु बेपावनग आवड बेय्त पोवेरे बल्ले इथे कडेक सಣ್ಣ ಮೂರ್ದೀತಿ ನಂಚಿತ್ತಿನ ಕೊತ್ತಂಬರಿ ತೊಪ್ಪು ಬೆರ್ಕಲೆ इथे लायक मिक्स मल्प्ले इथे ಸಣ್ಣ ಮೂರ್ದೀತಿ ನಂಚಿತ್ತಿನ ಕೊತ್ತಂಬರಿ ತೊಪ್ಪು ಪಾಡ್ದು ಮಿಕ್ಸ್ ಮಲ್ತಿ ಬಕ್ಕ ರುಚಿ ತುಲೆ ಬೋಡುತ್ತಿನಲ್ಲಿ ಉಪ್ಪು ಪಾಡಲಿ ನಮ್ಮ ಉಪ್ಪು ಸರಿ ಉಂಡು ಬಕ್ಕದಾದ ಉಂಡಿ ನಾನು ಸ್ಟವ್ ಬಂದಲ್ಪ್ಲೆ
हे बटाटे बटाणी गसी तयार आतन ई रेसिपी निकली इलाडे खंडित ट्राय मल्पे ट्राय मल्तो नमक तेरी पाले ಎಂಚ ಆತನ ಪಂಡದ ನೆಟ್ಟು 100 ಗ್ರಾಮ್ಸ್ ಸುಮಾರು 115 ಕಿಲೋ ಕ್ಯಾಲರೀಸ್ ಉಂಡು ನಿಕ್ಲಿನ ಕಣ್ಣೆ ದುಡಿತ್ನ ತಟ್ಟೆಡ್ 524 ಕಿಲೋ ಕ್ಯಾಲರೀಸ್ ಉಂಡು ಎಂಚಿನ ಕೊಡಲಾತ ರೆಸಿಪಿಗಳಿಗಾದ ಕೌಂಟ್ ಅಂಡ್ ಕುಕ್ ಸಬ್ಸ್ಕ್ರೈಬ್ ಮಲ್ಪನಗ ಗಂಟೆದ ಚಿಹ್ನೆ ಒತ್ತನಗ ಆಲ್ ಸೆಟ್ ಮಲ್ಪ್ಲೆ ಅಂಚಿನ ಕೌಂಟ್ ಅಂಡ್ ಕುಕ್ ಪುದಡಿತ್ತಿನ ಅಂಚಿತ್ತಿನ ನಮ್ಮ ಫೇಸ್ಬುಕ್ ಪೇಜಿನ ಲೈಕ್ ಬಕ ಫಾಲೋ ಮಲ್ಪ್ಲೆ ಸೋಲ್ ಮೇಲೆ ಚಾವ್ ಗುಡ್ ಬೈ.